ನಮಸ್ಕಾರ ಮಾತೆರೆಗ್ಲ ವೆಲ್ಕಮ್ ಬ್ಯಾಕ್ ಟು ದಿ ಚಾನಲ್ ಶೆಟ್ಟೀಸ್ ಥಿಂಗ್ ಪೀಸ್ ಬಕ ಎಂಚಲ್ಲರ್ ನಿಗುಲು ಮಾತೆಲ್ಲ ಖುಷಿ ಖುಷಿಯ ಚೌಕೆಲ್ಲರಂದು ಎನ್ನುವೆ ನಮ್ಮ ತುಳುನಾಡೊಂಜಿ ಸಂಸ್ಕೃತಿ ಉಂಡು ತುಲೆ ಓವೆ ಒಂಜಿ ಎಡ್ಡೆ ಕಾರ್ಯಕ್ರಮ ಆವಡಂಡ ಜಾಲು ಗಂಬಿ ಅಡಪುನೊಂಜಿ ಪದ್ಧತಿ ಉಂಡು ಅವೇ ಇನ್ನಿ ಮುಲ್ ಗುಲಾಬೆಕ್ಕಲ ಮಲ್ತೊಂದುಲ್ಲೆರ್ ನಮ್ಮ ಇಲ್ಲಾನ್ ಪೊರ್ಲು ಮಲ್ತೊಂದುಲ್ಲೆರ್ ಯಾರು ದಾಯಿಗ್ ಏನು ವಿಶೇಷ ಕಾರ್ಯಕ್ರಮ ಉಪ್ಪು ಪಂದು ಎನ್ನೊಂದಿಪ್ಪರು ದೊಡ್ಡನ ಪುದರ್ದೊಂಜಿ ಮಾರಿ ಪೂಜೆ ಕೊರ್ರೆ ಉಂಡು ಅಂಚಾದ್ ಇಲ್ಲಡ್ ಒಣಸ್ತಿತ್ತೇರು ಅಪ್ಪಗಾನಗ ಗೆಸ್ಟ್ ನಗುಲು ಬರ್ಪೇರು ನಮ್ಮ ಇಲ್ಲದ ಕುಟುಂಬದಗುಲು ಪೂರ ಸೇರ್ನಾಗ ಇಲ್ಲು ಪೊರ್ಲು ತೋಜಾಡತೆ ಐಕುಂದು ಮಸ್ ವಂಗ ಬತ್ತದಾರ್ತಲೆ ಶೋ ಕೊಡ್ ಆಡ್ತೇರು ಅಂಬಿ ಇನಿ ಕೊಡೆ ಒಂದು ನಮಕ್ ತೂವರ ತಿಕ್ಕುನ್ ಕಮ್ಮಿ ಅಂಚಾದ್ ನಮ್ಮ ಏತಾಪಣಾತ್ ಇಂಚಿತ್ತಿನ ಕಿನಿಗಿನ್ಯ ನಮ್ಮ ತುಳುನಾಡ್ದ ಕಲ್ಚರ್ನ ಅಪ್ರಿಷಿಯೇಟ್ ಮಲ್ಪೊಡು ಅವಕ್ಕೆ ಪ್ರೋತ್ಸಾಹ ಕೊರಡು ನಾನು ಪನ್ಪೆ ಅಮ್ಮನಲಾತೆನೆಟೆ ಮಸ್ತ್ ಜೋರ್ಡು ತಯಾರಿ ನಡ್ತೊಂದುಂಡು ಆರು ಪುದೀನದ ಇರೇನು ಜತ್ತೊಂದುಲ್ಲೇರು ಕ್ಲೀನ್ ಮಲ್ತೊಂದುಲ್ಲೇರು ಆತ್ ಪೊರ್ತಾನ ಯಾನರೆಗೊಂಜಿ ಮಲ್ಲ ಸರ್ಪ್ರೈಸ್ ಕೊರಿಯೆ ಈ ಪುದೀನದ ಈರತೆ ಮಧ್ಯಡೊಂಜಿ ಪುರಿ ತಿಕ್ಕಣೆಂಗ್ ತೂನಗತುಲೆ ಗೊತ್ತಾಪುಜ ಅವೇ ಕಲ್ಲರ್ಡುಂಡು ಪಚ್ಚೆ ಕಲ್ಲರ್ಡು ನಮಗ್ದಲ್ಲವು ಅಗ್ಗಿರೆ ಪುರ ಪೋಪುಜಿ ಆಂಡಲ್ಲವು ಎಡ್ಡೆ ಹಬ್ಬ ಜೊತೆ ನಮಗವು ಬಾಯಿಗೆ ಪುರ ತಿಕ್ಕಂಡ ಐಕ್ ಅಮ್ಮ ಪಂಡೆಂದೆ ಪುರಿ ಉಂಡು ಐಕ್ ಆರ್ಬಕ ಸಮ ಕ್ಲೀನ್ ಮಲ್ತಿರವೇನು ಓಪನ್ ಅಲ್ಪಲಿಗೆ ತೋಜಪಲ್ಲಿಗೆ ಇಂಚ ಮಲ್ಲ ನಿಗುಲೆನ್ನ ನ್ಯಾಲ ಪುಣಂದಿ ಅನ್ನದಾರ ಜಾಲು ಗಂಬಿ ಅಡ್ತೀನಿ ಬೊಕ್ಕ ಬೊಕ್ಕ ನಮ್ಮ ತುಳಸಿ ಕಟ್ಟೆಗೊಂಜಿ ಕಲ್ಲರ್ ಕೊಡ್ದೇನೆ ಬೊಕ್ಕ ನಮ್ಮ ಇಲ್ಲಿ ಏತೇ ಪರತಾದಿಪ್ಪಾಡು ಮಣ್ಣದನೇ ಇಲ್ಲಾದಿಪ್ಪಾಡು ಆಯ್ತೊಂಜಿ ಲಕ್ಷಣನೇ ಬೇತೆ ತೋಜುಂಡು ಪೊರ್ಲಾಪುಂಡು ಇಲ್ಲಡು ಒಂಜಿ ಕಾರ್ಯಕ್ರಮ ಆಯ್ನೆಡ್ ಬೊಕ್ಕ ಕಿನ್ಯಾಡು ಮಲ್ಲಾಡು ಐತೊಂಜಿ ಬೇಲೆ ಪುಣತಿ ಡಬಲ್ ಆದಿಪ್ಪುಣು ಉಲೇಡ್ ಬೇಲೆ ಬೇತೆ ಪಿದೆದ ಬೇಲೆ ಬೇತೆ ಉಲೇಡವೆ ಮಾಮೂಲಿ ಅಟೀಲ್ ಮಲ್ಪುನ ಇಲ್ಲು ಸ್ವಚ್ಛ ಮಲ್ಪುನ ಬೊಕ್ಕ ಪಿದೆಡ್ ಎಂಚಿನ ಪನ್ನಗಿ ಬಾಜನ ಪುರ ಬರ್ಪುಣತೆ ಬಾಡಿಗೆದ ಅವೇನು ದೆಕ್ಕುನನ ಬೊಕ್ಕ ಇರೆಕ್ಲೇನು ಕನಪಿನ ಒಣಸು ಬೊಡಪಿನ ಅಂಚ ಕಿನಿಗಿನ ಕೆಲಸ ಬಂದು ಡಬಲ್ ಆಪುಣ ಅಮ್ಮ ಮನದಾನಿಗೋಸ್ಕರ ಇಡ್ಲಿಗಂದು ತಯಾರಿ ಮಲ್ತೊಂದುಲ್ಲೇರು ಯಾರು ಜನಲ ಮಸ್ತ್ ಇತ್ತೇರು ಇಲ್ಲಾಡು ಬೊಕ್ಕ ಈ ತರಕಾರಿ ಪೂರ ಉಂಡತೆ ದುಮ್ನಾನಿ ರಾತ್ರಿನೇ ಪೂರ ಜತ್ತದಿ ನೀರುಳ್ಳಿದ ಚೂಲಿಗೆ ಪುನನ ಅತ್ ಬೊಳ್ಳುಳ್ಳಿನ ಜತ್ತದಿಪಿನ ಬೊಕ್ಕ ಬೀನ್ಸ್ ಪೂರ ಮೂರುನ ಪೂರ ಲೇಡೀಸ್ನಗುಲು ಪೂರ ಇತ್ತೇರಿಲ್ಲ ಅಂಚದ ಎಂಗುಲು ಪೂರ ಒಟ್ಟುಗು ಸೇರ್ದ ಆ ಕೆಲ್ಸನ ಮಲ್ತ ಪಾತೆರೊಂದು ಮಲ್ಪನ ಗುಂಡತೆ ಕೆಲಸ ಏತೆ ಮಲ್ಲದಿಪ್ಪಡು ನಮಕ್ ಕಿನ್ಯನೆ ತೋಜುಂಡು ಒಂದು ಮನದಾನಿ ಪೂಜೆದ ದಿನ ತಾನಿ ಕಾಂಡೆ 6 ಗಂಟೆ ಲಕ್ಕದ ಮೀರ್ ಪೂರ ಫ್ರೆಶ್ ಆದ ಕುಲ್ದೆಯಾನ ದೊಂಡೆ ಬೇನೆ ಶೀತ ಬಂದು ಪೂರಲ ಇತ್ತು ಹಿಂಗೆ ಅವು ನೀರು ಪೂರ ಚೇಂಜ್ ಅನ್ಬೊಕ್ಕ ವೆದರ್ಲ ಪೂರ ಅಂಚೆನೆಂಡೆ ತಿನಿ ಕೊಡೆ ಬೆಚ್ಚ ಐಕೆ ಬೇಗ ಅನ್ ಬೆಚ್ಚ ಚಾ ಮಲ್ತದ ಅಮ್ಮ ಮಲ್ದಿನ ಶೋಕದ ಇಡ್ಲಿನ ಪೂರ ತಿಂಡೆಯಾನ ಗುಲಾಬೆಕ್ಕಲಾತೆ ಒಂಚೂರು ಕೆಲಸ ಮಲ್ತೈತೆ ಚಾ ಪರ್ರೆ ಕುಲ್ನಾತೆ ಯಾರು ಬೊಕ್ಕ ಅಮ್ಮನೆಟೆ ಪಾಯಸಗು ಬೋಡಾಪಿನ ಬೆಲ್ಲನ ಒಣಕೆ ಓಬವನಲ್ಕ ಗುದ್ದು ಪೊಡಿ ಮಲ್ತಂದುಲ್ಲ ಇಂಕ ತೂನಂತ ಎಲ್ಕೆ ಅವ್ರೊಂದಿತ್ತಳು ಇನ್ನಿತ ಫಂಕ್ಷನ್ದ ನಮ್ಮ ಮೇಯ್ನ್ ಹೀರೋ ಒಂದು ಕಲ್ಲಂಗಡಿ ಜ್ಯೂಸ್ ನಮ್ಮ ಇಲ್ಲಡಿ ಏತ್ ಸದಸ್ಯರ್ನಗುಲು ಉಲ್ಲೇರು ಅಗುಲು ಪೂರ ಈ ಜ್ಯೂಸ್ ಮಲ್ಪರೆ ತುಲೆ ಏತ್ ಎಕ್ಸೈಟೆಡ್ ಆದ ಮಲ್ತೊಂದುಲ್ಲೇರು ಬಂದು ನೆಟೆ ಏತ್ ಜನ ಉಲ್ಲರತೆ ಆತ ಜನಗಳು ಅಗಲಗಲ್ನ ಮಂಡೆ ಯೂಸ್ ಮಲ್ತದ ಒಂಜೊಂಜಿ ಐಡಿಯಾ ಪಂದುಕೊಡೊಂದುಲ್ಲೇರು ಕಲ್ಲಂಗಡಿನ ಎಂಚ ಕುತ್ಪೋಡು ಆಯ್ತ ಉಲೇದ ಎಂಚ ಮಾಸನ್ ಪೂರ ಗೆಪ್ಪೋಡು ಎಂಚ ಅವೇನು ಕಡೆಯೋಳು ಬಂದು ಮಸ್ತ್ ಕಾಮಿಡಿ ಆದಿತ್ತು ನಂದು बच्चा पो रास्ते का माल सस्ते में ऐसा होगा अरे सर कैच पत्ती रास्ते का माल सस्ते में
ಒಂದು ವಿಡಿಯೋ ತಿರುಗಿ ಲಾಯಕ ದಮ್ ಸಣ್ಣ ಒಂದು ಬಿತ್ತುಂಡು ಮತ್ತೆ ಕೃಷಿ ಮಾಡ್ಕೊಳ್ಳಿ ಪಾಪಾ ಇಂಚು ತೋರಜ್ಜ ವೀಡಿಯೋಗೆ ಎತ್ತೊಂದಿಲ್ಲ ನಾನು ಪಾಪ ಇಂಚು ತೋರಜ್ಜ ಅಂತದೆ ಪಾಯಸಗೊಂದು ತಾರದ ಪೇರನ್ ಮುಲ್ಪತುಲೆ ರೆಡಿ ಮಲ್ತೊಂದುಲ್ಲೇರು ದುಮ್ಮುದ ಕಾಲುಡಾಂಡ ನರಮಾನಿಗ್ ಕೈಟ್ ಕಡೆ ಕಡೆದು ಸೋತು ಪೋಪು ನಾಡಿ ಇತ್ತೆ ತೊಲೆ ಮಷೀನ್ ಎಂಚ ತನ್ನಾತಿಗೆ ಮಸಾಲೆನ್ ಪುರ ಕಡೆಯೊಂದುಂಡೊಂದು ಬರೋದಲ್ಲೇನಪ್ಪ sama ರೇಟ್ ನಮ್ದ ಫುಲ್ ತಿರ್ಗ ನಮ್ಮ ಪಿದೆ ಉಂಟು ಬರ್ತೀನಿ ಕ್ಷೇತ್ರ ತಿರ್ಗ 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 ಉಲ್ಟಾ ಉಲ್ಟಾ ನೋಟ್ ಲೈಕ್ ನೈಸ್ ಉಂಟು ಪ್ಲಾಸ್ಟಿಕ್ ಆಯ್ಕೊಂಡು ಮೂರು ಪಟಾಕಿ ಬಿಡುಪಿನ ಕಾರ್ಯಕ್ರಮ ಅವನುಂಡು ಮದ್ಮೆ ಡಿಬ್ಬನ ದಾಲ ಪೇಪರ್ ಪೇಪರ್ ಕೂಡ ಅಂಡಲ ಕಟ್ಟಿದೆ ವಾಕು ಶಿಟ್ ಪಟಾಕಿ ಏನು ಪಂಚಕೈಜ ಬೆಟ್ರ್ ನಾವು ಏನೇ ಅಂಚ ಪುಡಾಪುನು ಅವು ಎನ್ನ ಸ್ಟೈಲ್ ಓಕೆ ಮೇರ್ನ ಸ್ಟೈಲ್ ತೂಕ ಏನು ಚಪಡ ಪೇರಂದು ಪಟಾಕಿದ ಬದಲಿ ಅಗರಬತ್ತಿ ದಕ್ಕ ಜಡ್ಡೆ ಯಾವ ಅದಾ ಕನ್ಫ್ಯೂಸ್ ಆದ ಅದನ್ ಪರ್ ಓಹೋ ಹೋ ಪುಡಾಂಡು ಲಾಸ್ಟ್ ಪಿದೆ ಬುರ್ದಿನ ಬಂದು ಪುಡಾಪಲೆ ಬಂದ ಈಗ ಪುಡಾತೀನಿ ಬಕ್ಕದುಲೆ ಉಂಟು ಮಾಲ ಪಟಾಕಿ ಅಲ್ಬಗ ದೊಡ್ಡ ಕರ್ನಲ್ ಬಿಡ್ತೀನಿ ದೊಡ್ಡ ಬರ್ಪೆ ಐತೆ ರೆಡಿ ಅದು
ಮೊಗುಲ್ ದೂರಪ್ಪ ಗಂಟು ಮುಟ್ಟೆ ಬತ್ತೊಂದು ಪಿದಾಡೊಂದು ಉಲ್ಲೇರ್ ಪಂದು ಎನ್ನೊಂದಿಪ್ಪರು ಎನ್ನ ಮೌನ ತುಲ್ಲನಿಕ್ಲೆ ಅಂದಾಜಾದಿಪ್ಪು ಒಣ ಸಾಯಿನ ಬೆರೀಕಿ ಎಂಕುಲ್ ಪಿದಾಡ್ದ ಪೀರ ಗುಜರಾತ್ಗಂದು ಟ್ರೈನ್ ಪತ್ತರೆ ಮುಲ್ಗಿಗಂದು ಪೋಂದಿಲ್ಲ ಮೇರೆಗ್ ಕಾಲ್ ಬತ್ತಿತ್ತಂಡು ಅರ್ಜೆಂಟ್ಲಿ ಪಿರ ಗುಜರಾತ್ ಬರೋಡು ಬಂದು ಅಂಚಾದ ಬೊಗದಾದಲ್ಪ ನೆಕ್ಸ್ಟ್ ಟೈಮ್ ಬರ್ಕ ಬಂದು ಎನ್ನದು ಪಿದಾಡಿಯ ಯಾನ್ ಮೇರ್ನೊಟ್ಟಿಗೆ ಈ ಸರ್ತಿ ಯಾನ್ ಕುಲ್ಲರೆ ಪೋತುಜಿ ಲಾಸ್ಟ್ ಟೈಮ್ ಯಾನ್ ಮಸ್ತ್ ಟೈಮ್ ಮುಟ್ಟ ಕುಲ್ದಿತ್ತೆ ತಂಚ ಬೊಕ ಹೊರ ಊರುಡು ಕುಳ್ಳ ಮನಸ್ಸಾಪುಜಿ ಅವು ಗೊತ್ತಿಪ್ಪು ಮಸ್ತ್ ಜನಕ್ಲೆ ಲೇಡೀಸ್ನಗ್ಲಿಗಂತೂ ಗೊತ್ತಿಪ್ಪು ಅಮ್ಮನಿಲ್ಲ ಬೋಂಡ ನಮಕ್ ಬೇಗ ಪಿರವರ್ರೆ ಮನಸ್ಸಾಪು ಜತೆ ಅವಳ ಈತು ದೂರ ಡಿಸ್ಟೆನ್ಸ್ ಇಪ್ಪುನಾಗ ಅವು ಪನ್ಪಿನೇ ಬರ್ಚಿ ಅಂಚಾದ ಎಂಕಲ್ ಮುಲ್ಪೈತೆ ಕಾತೊಂದುಲ್ಲ ಮುಲ್ಕೀಡು ಅಮ್ಮನಗ್ಲೆಗ್ ಸಮ್ಮಕಟ್ ಬಾಯಿ ಬರ್ಪೆ ಪಿದಾಡೆ ಪಂದ ದಾಲ ಪಂಡ್ರೆ ಜೊತೆ ಪಂಡ ಗೆಸ್ಟ್ ನಗುಲು ಪೂರ ಇತ್ತೀರ ಅಮ್ಮ ಬ್ಯುಸಿ ಇತ್ತೀರ ಅಗ್ಲೇ ಪೂರ ಅವ್ಳು ಸುಧಾರ್ಪುನ ಒಂದೇ ಟಂಚದ ಯಾನ್ಲಾರಿ ಡಿಸ್ಟರ್ಬ್ ಮಲ್ಪರೆ ಪೋಯ್ಜಿ ಎಂಕ್ಲೆಗ್ ಟ್ರೈನಿಗೆ ಪೊರ್ತಾದಿತ್ತಂತೀರ ಅಪ್ಪ ಪಿದಾಡಿ ಅವಾಗ ಅಂದಲ್ಲ ಟ್ರೈನ್ ವ್ಲಾಗ್ಲ ಮಲ್ತಿತ್ತು ಎಂಕ್ ಮಸ್ತ್ ಬೇಜಾರು ಅಂದಿತ್ತಡು ಮೇರ್ ಮಾತ್ರ ಭಾರಿ ಆ್ಯಕ್ಟಿವ್ ಇತ್ತೀರ ಪಟ ಪಟ ಪಂದ್ ಪಾತಿರದ ಎಂಕ್ ಮೂಡೇನ ಚೇಂಜ್ ಮಲ್ಪರೆ ಟ್ರೈ ಮಲ್ತೈತೇರು ಎಂಕಂತ ಈ ಸರ್ತಿ ಹೊಸ ಎಕ್ಸ್ಪೀರಿಯನ್ಸ್ ತಿಕ್ಕೊಂಡು ಎಂಕಲು ಬಾಂಬೆಡ್ ಜತದ ತಾನಾಡು ಬೊಕ ಅಲ್ಪ ಅರ್ಧ ಮುಟ್ಟ ಬಸ್ ಪತ್ತದು ಬೊಕ ಹೈವೇಡ್ದೊಂಜಿ ಗಾಡಿ ಪತಿಯ 4 ಜನ ಐತೆ ಎಂಕಲು ಒಟ್ಟುಗು 3 ಜನ 6 ಜನ ಹೋಗಲಿ ನನ್ನ ಹಸ್ಬೆಂಡನ್ನು ಸೇರ್ಪದು ಬೊಕ ಅನ್ಪೊಂಡು ಸೇಫ್ ಆದಿತ್ತಂಡು ಎಡ್ಡೆತ್ತನು ಹೈವೇಡ್ ಅಡ್ವೆಂಚರಸ್ ರೈಡ್ ಆದು ಫೈನಲಿ ಬಿಲ್ಲಾಡ್ ಮುಟ್ಟಿ ಕಾಂಡೆ ಕಾಂಡೆದ ಪೊರ್ತಾದಿತ್ತನು ಯಾನ್ ಸೀದಾ 100 ದಿನ ಗ್ಯಾಲರಿಗೆ ಎಂಕ್ ತೂವರೆತ್ತು ನಿನ್ನ ಗಿಡಕುಲಿ ಎಂಚ ಉಲ್ಲ ದಾದ ಕತೆ ನಿಕ್ಲೆ ನೀರು ಪೂರ ಪಾಡ್ರೆ ಜನ ಇತ್ತು ಜರತೆ ಬೊಕ್ಕ ಧೂಳು ಪೂರ ಮಸ್ತ್ ಇತ್ತು ನೆಲ ಟೈಕ್ಯಾಂಗ್ ಕುಂಟೂರ ಕಟ್ಟಿತ್ತೆ ರಟ್ಟಂದಿನಲ್ಕ ಧೂಳು ಪೂರ ಅಂಚೆನೆ ಒಂಜಿ ಪರತ್ ಕಡಾಯಿ ಉಂಡತೆ ಐಟಿ ಆ ನೀರು ಜಿಂಜ ದೀಪೆ ಒಂದು ಪಕ್ಕಿಲು ಪೂರ ಬತ್ತದು ಪರ್ದು ಪೋಪ ಏತ್ ಪಂಡಲ ಹೋಮ್ ಸ್ವೀಟ್ ಹೋಮ್ ಎಂಕ್ ಇಲ್ಲ ಬತ್ತದ ಒಂಚೂರು ರಿಲ್ಯಾಕ್ಸ್ ಫೀಲ್ ಆಂಡ್ ಒರ್ಮ ಮುಕ್ಕಲಾಂಡ್ ಆರ ಪೋಯರ್ ಪೇರ್ ಪೂರ ಬತ್ತಂಬರ್ರೆ ಇಲ್ಲಡ್ದಲ್ಲ ಇಜ್ಜಿತ್ತೆ ಸದ್ಯಗು ಇಲ್ಲೊಂಚೂರು ಕ್ಲೀನ್ ಉಂಡು ಇಲ್ಲಿ ಖಾಲಿ ಇತ್ತು ನಂಚದು ಇಲ್ಲಿ ಕ್ಲೀನ್ ಉಂಡು ಗಡಿಬಿಡಿ ಆನ್ ಗಡಿಬಿಡಿ ದಾಯಪಣ್ಣಗ ಉಂತರ ಇತ್ತ ಕೊಡೆ ಪೂಜೆ ಆದೆ ಬತ್ತತೆ ಮೇರೆಗೆ ಅರ್ಜೆಂಟ್ ಪೋರೆ ಉಂಡಿತ್ತೆ ಪಿದೈ ಅಹಮದಾಬಾದ್ ಪೋಂದುಲ್ಲೇರು ಮೇರೆ ಇನಿ ಪಿದಾಡ್ ವೇರು ಬತ್ತದು 4 o'clock ಬೈಯಕ್ಕೆ ಪೋಪೇರು ಪೋದು ಬೊಕ್ಕ ಎಲ್ಲೇ ಬರ್ಪೇರು ಇನಿ ಯಾನು ಹೋಮೆಲ್ಲ ಉಂಡು ಇಲ್ಲಾಡು ಒರ್ತೆಲ್ಲ ಮುಲ್ಪ ಯಾನ್ ದಾಲ್ ಕಿಚಡಿ ತಿನ್ನೊಂದು ಟಿವಿ ತೂಂದು ಎನ್ನಾತಿಗೆ ಟೈಮ್ ಸ್ಪೆಂಡ್ ಮಲ್ತೊಂದುಲ್ಲೆ ಯಾನ್ ಬಂದಿತ್ತದ ಯಾರು ಅಹಮದಾಬಾದ್ ಪೋತಿರಂದು ಮನದಾನಿ ಬರ್ಪೆ ಪಂದಿತ್ತೇರು ಸೊ ಆನ್ ಇಲ್ಲಡ್ ಒರ್ತೆ ಓಣಸ್ಪುರ ಮಲ್ತದು ಬೊಕ್ಕ ಒಂಚೂರು ಗ್ಯಾಲರಿ ಇಡ್ಕುಲಿಯೇ ಬೊಕ್ಕ ಪೋದು ಜೊತೆ ಒಂಡೆ ಸತ್ಯ ಪನೋಡಾಂಡ ಹೆಂಗೆ ಅನ್ ನಿದ್ರೆ ಬೈದುಜಿ ಪೋಡಿಗೆ ಒಂದಿತ್ತಂಡು ಅಂಚಂಡೆ ಯಾನ್ ಈ ವ್ಲಾಗ್ ನೀಡೆಗೆ ಎಂಡ್ ಮಲ್ತೊಂದುಲ್ಲೆ ತಿಕ್ಕು ನಿಗ್ಲೆ ಬೇಗನೆ ಕೊಡೊಂಚಿ ಹೊಸ ವ್ಲಾಗ್ಡು ಅದನ್ನೆಟ ಮಾತಿರೆಗ್ಲ ಬಾಯ್ ಸಿ ಯು ಟೇಕ್ ಕೇರ್.